ಉಂದು ತೂಲೆ ಬಾಣದ ಮಿತ್ತ್ ಒಂಜಿ ಗೆರೆ ಇತ್ತಿಲೆಕ ಎಂಕುಲು ದುಂಬು ಪೂರ ಪುಗೆ ವಿಮಾನ ಪುಗೆ ವಿಮಾನ ಇತ್ತು. ನಿಕ್ಲೆ ದಾಲ ಗೊತ್ತಿತ್ತ ದಾಯ ಮಲ್ತ್ ಪನ್ಲೆ. ಪುಗೆ ವಿಮಾನನ ವಿಮಾನ ಪೋತಿನಿ ತೂತುಜಿ, ಖಾಲಿ ಗೆರೆ ಮಾತ್ರ ತೋಜುನು. ಬಂಧುಲೆ ಮಾತೆರೆಗ್ಲ ತುಳುವನಾಡು ಚಾನೆಲ್ಗೆ ಸ್ವಾಗತ. ನಮ್ಮ ತುಳುವನಾಡ್ದ ದೈತ ಪೂರ ಕೃಷಿತ ಕೆಲಸ ಬೊಕ ತೋಟದ ಕೆಲಸ. ಅಂಚನೆ ನಮ್ಮಲ್ಪಲ ಈ ತೋಟದ ಪಂಡ ಯಾನೊರ ತೊಯ್ಪದಿತ್ತೆ ಗ್ರಾಸ್ ಕಟ್ಟಾರ್ದ ಪೂರ ಬೇಲೆನ್. ಗ್ರಾಸ್ ಕಟ್ಟಾರ್ಡ್ ಪೂರ ಮಲ್ಪದಿಜಿ ಎಂಕ್ಲು ಒಂತೆ ದಿತ್ತ ಪಂಡ ನಮ್ಮ ಬೇಲೆದಕ್ಲು ವರ್ಷ ಇಡೀ ಬೇಲೆಲ ಕೊರೊಡತ್ತೆ ಅಂಚ ಐಕ್ ಪಡದು ಕೆಲವು ಬಲ್ಲೆನ್ ಪೂರ ಬೇಲೆದಕುಲ್ಡ ದೆಪ್ಪ ಉಂದು ಅವು ಒಂತೆ ರೋಡ್ದ ಲೆಕ್ಕ ಉಂಡು ಐಟೆ ಪೂರ ಕ್ಲೀನ್ ಮಲ್ಪದಾತುಂಡು. ಅಂಚಿ ಬೊಕ ತಾರೆದಲ ತಾರೆದ ನಡು ನಡುಟು ಬೊಕ ಎಲ್ಯ ದೈಕುಲು ಪೂರ ಉಪ್ಪು ಅವಿತ್ತೆಲ ಪೂರ ದೆಪ್ಪವೊಂದುಂಡು. ಮಸ್ತ್ ಬಲ್ಲೆ ಬತ್ತಿತ್ತು ಅಂಚ ಈ ಬಲ್ಲೆ ಪೋಯಿ ಸರ್ತಿ ಎಂಕುಲು ಗ್ರಾಸ್ ಕಟ್ಟಾರ್ಡೆ ದೆಪ್ಪದಿನಿ. ಈ ಸರ್ತಿ ಈ ಮೇಟ್ ದೆಪ್ಪದಿಜ ಮಿತ್ತ್ ಮಾತ್ರ ದೆಪ್ಪದಿನಿ ತೊಯ್ಪಾಯತ್ತ ನೆಟ್ ಈ ಬಲ್ಲೆ ಪೂರ ದೆಪ್ಪನಾಗ ಏತ್ ಮಲ್ಲ ಬಲ್ಲೆನ್ ಪಂಡ ಐತ ಅಡಿಟ್ ಮಸ್ತ್ ತಾರಾಯಿ ಪೂರ ತಿಕ್ಕುಂಡು. ಪಂಡ ಈ ಮಸ್ತ್ ಬಲ್ಲೆ ಇತ್ತಂಡ ಬೇಲೆದಕುಲು ಪಯಾರತ್ತೆ ಕೇನುಜೆರ್ ಒಂತೆ ಪೋಡಿಗೆಲ ಆಪುಂಡು. ಅಂಚ ಎಂಕ್ಲೆಗ್ ನೆತ್ತ ಈ ಬಲ್ಲೆ ಬೆರೆನಗ ಮಸ್ತ್ ತಾರಾಯಿ ಪೂರ ಇತ್ತುಂಡು ಒಂತೆ ಕಪ್ಪು ಕಪ್ಪುಲ ಆದಿತ್ತುಂಡು. ಆಂಡ ದಾಲ ತೊಂದರೆ ಇಜ್ಜಿ ಒಂತೆ ನುಂಗನಾಗ ಸರಿ ಆಪುಂಡು. ನೆಟೆ ತೂಲೆ ಮಸ್ತ್ ಉಂಡು ತಾರೆ ತಾರಾಯಿ ಮಸ್ತ್ ಬೂರ್ದು ತಿಕ್ಕುದು ಮಸ್ತ್. ಅಂಚನೆ ಬಜ್ಜೈಲ ಪೂರ ಈ ತಾರೆದ ತಾರೆದತ್ತು ಕಂಗದ ಮುದೆಲ್ಡ್ ಪೂರ ಉಪ್ಪುಂಡುಲೆ ಮಸ್ತ್ ಬಲ್ಲೆ ಇತ್ತುಂಡು ಅಂಚೆ. ಈ ಸರ್ತಿ ಮರಿಯಾಲ ಬಾರಿ ಕಮ್ಮಿ ಪಂಡ ಪ್ರತಿ ಸರ್ತಿಲ ಮರಿಯಾಲ ಚಳಿಗಾಲ ಪೂರ ಉಪ್ಪುಂಡತ್ತೆ. ಆಂಡ ಈ ಸರ್ತಿ ಮರಿಯಾಲ ಒಂದೇ ಇಜ್ಜಿ ಪೂರ ಬೇಸಿಗೆಗಾಲನೇ ಆತುಂಡು. ಒಂತೆ ನೀರು ತುಲೆ ಅವು ಮರಣಿ ಬರ್ಸ ಬತ್ತಿನಂತೆ ನೀರು ಪಾಡ್ರೆ ಶುರು ಮಲ್ಪುಜ ಪಂಡ ಪಸೆ ಪೂರ ಉಂಡತ್ತೆ. ಮುಲ್ಪ ಮಸ್ತ್ ನವಿಲುಲು ನವಿಲ್ದೊಂಜಿ ರಾಶಿ ಆತುಂಡು. ರಾಷ್ಟ್ರ ಪಕ್ಷಿ ನಮ್ಮ ದೇಶದ ಪೂರ ಮೂಲೆ ಉಂಡ ಅಂದು ದಾಲ ಪಾಪ ಐಕ್ಲೆ ತಿಂಡ್ರೆ ಇಜ್ಜ ದಾದನ ಈ ಬೆನ್ನಿ ಮಲ್ಪನಗ ಉಪ್ಪು ಅವು. ಇತ್ತೆ ಪೂರ ತೋಟದ ಐಡೆ ಪೂರ ಅವ್ಲು ತೆತ್ತಿ ಒಂದು ಪೂರ ಮಲ್ತೊಂದು ಉಪ್ಪು ಬಲ್ಲೆ ದೆತ್ತೊಂದುಲ್ಲೆ. ಬಲ್ಲೆ ಭಯಂಕರ ಬೈದುಂಡು ಅವು ಈ ಗ್ರಾಸ್ ಕಟ್ಟಾಡ್ ಮಲ್ತುಂಡ ಇಜ್ಜಿಲ್ಲ ಮಸ್ತ್ ಎತ್ತರ ಕೊರ್ಪುಂಡು. ತುಲೆ ಐತ ಮುದೆಲ್ಗೆ ಎದ್ದಿತ್ತುಂಡು ಒಂಥರ ಗೊಬ್ಬರದ ಲೆಕ್ಕ ಆಪುಂಡು ಐಕ್. ಅವೇ ಬಲ್ಲೆಲೆ ಪೂರ ಕೆತ್ತುದು ಪಂಡ ಉಂದು ಪರ್ಮನೆಂಟ್ ಆತು. ಅದು ಒಂತೆ ಬರ್ಸ ಬತ್ತಿ ಕೂಡ್ಲೆ ಕುಡ ಶುರು ಆಪುಂಡು. ಪಜಿರ್ ಪೂರ ಬತ್ತದು ಗೊತ್ತೇ ಆಪುಜಿ. ಒಂಜೇ ತಿಂಗೊಳ್ಡು ಪೂರ ಬರ್ಪುಂಡು ಐತೆ. ನಮ್ಮ ದೈಕುಲು ನಂಡ ಒಂಜಿ ತಿಂಗೊಳು ದಾಲ ಎಡ್ಡೆ ಆಪುಜ. ಅವು ಈ ಕಳೆ ದೈಕುಲು ಪೂರ ಉಂಡತ್ತೆ ಒಂಜೇ ತಿಂಗೊಳ್ಡು ಏತ್ ಬರ್ಪುಂಡು ಇಜ್ಜಿಂದೆ ತಾರಾಯಿ ಪೂರ ಅವ್ಲವ್ಲು ಪೆಜ್ಜಿದ್ ಪಾಡ್ತೇವೆ. ಪಂಡ ತಾರೆದ ಮುದೆಲ್ಡ್ ಬಲ್ಲೆ ಮಸ್ತ್ ಇತ್ತುಂಡತ್ತೆ ಐತ ಅಡಿಟ್ ಪೂರ ಉಪ್ಪುಂಡು ಅವು ಗೊತ್ತೇ ಆಪುಜಿ. ಬೊಕ ಒರ ಒಂಜೆರಡು ಸಾರಿ ತೆಪ್ಪದು ಇನ್ನು ಆಂಡಲ ಮಿತ್ತಡಿ ಕೆಲವು ಮಲ್ಲ ಮಲ್ಲ ತಾರೆಡ್ ಮಿತ್ತ್ ಪೋಯೆರೆ ಆಪುಜಿ. ಅಂಚ ಒಂಜಿ ರಡ್ಡೆ ಪೂರ ಕೆಲವೆರ್ ಮಿತ್ತ ಪೋಪುಜೆರ್ ಅತ್ತ. ಇತ್ತೆ ಪೂರ ನೆಕ್ಕ್ ಪೋಂಡಲ 50 ರೂಪಾಯಿ ಒಂಜಿ ತಾರೆಗ್ ಅಂಚ ಉಪ್ಪುಂಡು. ನಮ್ಮ ನಮ್ಮಕ್ಲ್ಡ ಎಲ್ಲೆಲ್ಯ ತಾರೆದಿಟ ಅವಿನ ಅಕಲ್ಡನೆ ದೆಪ್ಪವುನು. ಉಂದು ತೂಲೆ ತಾರಾಯಿ ತೂಲೆ ಅವ್ಲು ಅವ್ಲು ಬೂರ್ದುಂಡು ಈತೆ ಅತ್ತ ಅವ್ಲು ತಿರ್ತದ ನಿಟ್ಲ ಉಂಡು ಕಣಿಕ್ಲೆಡ್ ಪೂರ. ಉಂದೊಂಜಿ ರೋಡ್ದ ಲೆಕ್ಕ ತೂಲೆ ಅಂಚಿ ಅವಿನ್ಲಂತೆ ಪೂರ ಅವು ಮಸ್ತ್ ಬಲ್ಲೆಡ್ ಗೊತ್ತೇ ಆವೊಂದಿಜ್ಜಿ ರೋಡೇ ಗೊತ್ತಾಪೆದಿಜ್ಜಿ. ಬರ್ಸದ ನೀರು ಪೂರ ಉಂಡು ಅವುಲ ತಾರಾಯಿ ಪೂರ ಉಂಡು. ತೂಲೆ ಐಟ್ ನೀರು ಬರ್ಸದ ನೀರ್ಲ ಉಂಡು. ಬರ್ಸ ಒಂಜಿ ಬಹುಶಃ ತಿಂಗೊಳ್ದೇ ಒಂಜಿ ಬರ್ಸ ಬೈದುಂಡು ಇತ್ತೆ ಬೊಕ್ಕ ಬತ್ತುಂಡು. ಉಂದು ಮೊರೆಂದ ಬರ್ಸ ಒಂಜಿ ಎಡ್ಡೆ ಬರ್ಸ ಬತ್ತಿತ್ತುಂಡು ಅಂಚ ಇತ್ತೆ ನೀರು ಒಂತೆ ಒರಿದುಂಡು. ಅವ್ಲು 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 ಉಂತುದುಂಡು ಪಂಡ ಅವು ಬಲ್ಲೆ ಇತ್ತುಂಡು ಅಂಚ ಉಪ್ಪು ನೀರು ಪರಿತುದು ಪೋತುಜಿ. ನೆನ್ ಪೂರ ಕ್ಲೀನ್ ಮಲ್ದಾಂಡ್ ಬೊಕ್ಕ ಮಿತ್ತುಡು ಬಾಕಿದ ದೈನ್ ಪಂಡ ಈ ಮೈಟ್ ಸೈಡ್ ಸೈಡ್ ಪೂರ ನಡ್ತುಂಡತ್ತೆ ಅವೆನ್ಲ ಉಂದು ತಾರಾಯಿ ತುಲೆಗೆ ಪೂರ ಕಪ್ಪಾತುಂಡು. ಆಂಡ ಅವು ಎಡ್ಡೆ ಇಪ್ಪು ಪಂಡ ಒಂದು ನೀರು ಪೂರ ಅತ ಕಪ್ಪು ಕಪ್ಪುದ ಪೋಂಡ ಪಂಡ ಪಸೆ ಇಪ್ಪುಂಡತ್ತೆ ಅವು ಪೋಂಡ ಸರಿ ಆಪುಂಡು. ಮುಕುಲು ಮುಲು ದೈಕಲ್ನ ಮಲ್ಲ ತಾರೆ ದೈಕಲ್ನ ನೆನ್ ದೆತ್ತೊಂದುಲ್ಲೆರ್ ಸೈಡ್ ಉಪ್ಪುಂಡತ್ತೆ ಅಂಚ ಸೈಡ್ ಅವು ಪೂರ ಎಲ್ಲೆಲ್ಯ ದೈಕಲ್ನ ಮಿತ್ತ್ ಪೂರ ಬಲ್ಲ್ ಪೂರ ಬತ್ತ್ ಪೋತುಂಡು. ಬಳ್ಳಿ ಒಂಜಿ ಬರ್ಪುಂಡತ್ತೆ ಅವು ಒಂಜಿ ಭಯಂಕರ ಐನ್ ದೈಕ್ಲೆನೆ ಎಡ್ಡೆ ಆಯೆರೆ ಬುಡ್ಪುಜಿ. ಅಂಚ ಅವೆನ್ ಪೂರ ದೆತ್ತುದು ಐತ ಮುದೆಲ್ಗೆ ಪೂರ ಪಾಡೊಂದುಲ್ಲೆರ್ ಆ ದೈಕುಲ್ದುಲ್ಲೆ ಅವ್ಲು ಒಂತೆ ಮಲ್ಲ ನೆತ್ತಲ ಉಂಡು. ಅಂಚ ನೆನ್ನೊಂಜಿ ಲೆವೆಲ್ಡ್ ಮಲ್ತೊಂದು ಪೋಂಡ ಬೊಕ್ಕ ಇಲ್ಲ ಕೈತಲ್ದ ತೋಟ ಉಂಡತೆ ಅವೆನ್ ನಿಕ್ಲೆಗ್ ತೊಯ್ಪದಿತ್ತೆ ಆನಿ ಆನೇನ್ ಗ್ರಾಸ್ ಕಟ್ಟರ್ಡ್ ಕಟ್ ಮಲ್ತೇನೆ. ಆಂಡ ಈ ಸರ್ತಿ ಅಕುಲ್ಡನಿ ಒಂಜಿ ರಡ್ಡ್ ಸರ್ತಿ ಅಕುಲ್ಡನಿ ಮಲ್ಪವುನು ಒರ ಮಾತ್ರ ಗ್ರಾಸ್ ಕಟ್ಟರ್ಡ್ ಮಲ್ಪುನು. ಪೋಯಿ ಸರ್ತಿ ಅವ್ಲು ಮಲ್ತೊಂದಿತ್ತಿನ ತೋಜದಿತ್ತೆ ತೂಲೆ ನೆಟೆ ಪೂರ ಮಸ್ತ್ ಉಂದು ಆಪುಂಡು. ಅಂಚ ನನ ನೆಕ್ಸ್ಟ್ ಉಂದು ಮುಲ್ಪದ ಆಂಡ್ ಬೊಕ ಒಂತೆ ಪಜಿರ್ ಬರ್ಪೆರತ್ತೆ ಅಕುಲು ಬತ್ತ್ ಕುಂದು ಪೋಪೆರ್ ಅಂಚ ಒಂತೆ ಬುಡ್ತ. ನೆಕ್ಸ್ಟ್ ನಮ್ಮ ಇಲ್ಲ ಕೈತಲ್ದೆಗ್ ಪೋಯಿ ಯಾನ್ ಇಲ್ಲ ಕೈತಲ್ದ ಪೋಯಿಪ ಅವ್ಲ್ನ ಕೈಟೆ ದೆತ್ತೊಂದುಲ್ಲೆರ್ ಅಕುಲು ಕತ್ತಿಡ್. ಅವು ದೈಕ್ಲ ಒಂಜಿ 4 ವರ್ಷ ಆಂಡ ಐಕ್. ಕೆಲವು ಎಡ್ಡೆ ಬೈದ, ಕೆಲವು ಮಾತ್ರ ಒಂತೆ ಚಿಂಕ್ರದ ಲೆಕ್ಕನೆ ಉಂಡು. ಅವಿನ ನಡ್ತಿನ ರೀತಿನಿ ಅಂತ ಇಪ್ಪದಿತ್ತು ಅಂತೆ. ಉದ್ದಗು ಸಾಲದ ಲೆಕ್ಕ ಮಲ್ತದು, ಮಾಮೂಲು ಗುಂಡು ಮಲ್ತದ ಅತ್ತು, ಉದ್ದಗು ಸಾಲು ಮಲ್ತದು ಐಟೆ ನಡೊಂದು ಹೋಪುಂಡು. ಅವಂತೆ ಈಸಿಲ ಆಪುಂಡು, ನಂಗೆ ಸುಲಭನೆ. ಇಜಿನ ಗುಂಡಿ ದೆತ್ತದು ಪೂರ ಮಲ್ಪುನ ಹಿಡ್ದು ಎಡ್ಡೆ ಅಂತಲೇ ಪೂರ ದೆತ್ತೊಂದು ಉಲ್ಲೆರ್ ಅಕ್ಲು. ಉಂದು ಕೂಡ ಬರ್ಸ ಬನ್ನ ಬರ್ಪುಂಡು. ಆಂಡ ಅವನ್ ದೆತ್ತೊಂದು ಇತ್ತುಂಡ ಐಕ್ ಒಂತೆ ಗೊಬ್ಬರದ ಲೆಕ್ಕಲ ಆಪುಂಡು, ಕ್ಲೀನ್ಲ ತೋಜುಂಡು. ಐಕ್ ದೆಪ್ಪವೊಂದುಲ್ಲ ಐನ್. ಬೊಕ ಐಟ್ ಆ ಬಳ್ಳಿ ಇಡೀ ದೈಕ್ಲೆನ್ ಮುಚ್ಚಿದುಂಡು. ಐಕ್ ಬೋಡಾದ್ ಐನ್ ದೆಪ್ಪಂಡಂತೆ ದೈಕ್ಲೆಗ್ಲ ಒಂತೆ ಎಡ್ಡೆ. ಇಂಚ ನಮ್ಮ ಬೋರ್ಲ ಮೂಲೆ ಉಂಡು, ನಮ್ಮ ನೀರು ಪತ್ತುನ ಬೋರ್ಲ ಐತ ಅಲ್ಪನೆ ಉಂದು. ಇಂದು ನೀರು ಪಪ್ಪಿನ ಬೋರ್ ಉಂದುವೆ. ಐತ ಮಿತ್ತ್ ಐಟ್ ಒಂಜಿ ಜೇನು ಗೂಡು ಕಟ್ಟುದುಂಡು. ತೆನ್ನಿ ಅವು ಕೊನೊತುಜೆರ್ ಅಕ್ಲು, ಪೆಟ್ಟಿಗೆಡ್ ದೀತೆರ್. ಅವ್ಲು ಮಿತ್ತೆ ಉಂಡಲ್ಲಿ ಕೊನೊಡಾತೆ. ಅಪಂಡ ನೆಟೆ ಬೊಕ್ಕ ಕೊನೊಪ ಪಂಡೆರ್. ಒಂತೆ ಇತ್ತೆ ಬರ್ಸದ ಇಯರ್ನಿ ಒಂಥರ ಅಪರೂಪ ಆತುಂಡು. ಅಂಚ ಬರ್ಸದಲ್ಲಿ ಇಡೆಟ್ ಕುಡೊಂಜಿ ಬರ್ಸ ಆತುಂಡು, ರಡ್ಡನೇ ಬರ್ಸ. ಬೊಕ್ಕೊಂಜಿಲ ಬೈದುಂಡು ಉಂದು ಆಪುನ ದುಂಬು. ನಂದಿತ್ತೆ ರಡ್ಡನೇ ಬರ್ಸ, ತಿಂಗೊಳ್ಡು ಒಂಜಿ ರಡ್ಡೆ ಬರ್ಸ ಬೈದುಂಡು ನಾನು. ಅಲ್ಪ ಪಪ್ಪನಲ ಅಮ್ಮನಲ ಗೋರಿದ ಅಲ್ಪ ಒಂಚೂರು ಕ್ಲೀನ್ ಮಲ್ಪೊಂದುಲ್ಲ. ಅಮ್ಮ ತೀರ್ದು 2 ವರ್ಷ ಒಂದು ಹೊತ್ತುಂಡು. ಇಂಚ ದಿನ ಪೋತುಂಡು ಗೊತ್ತಾಪುಜಿ. ಪಪ್ಪಲ ಅಮ್ಮಲ ಒಂಜಿ 6 ತಿಂಗಳ್ದ ಅಂತರಂದು ಪನೊಲಿ. ಅತ್ತಡಿ ತೀರ್ದೆರ್. ಅಮ್ಮ ತೀರ್ದ ದಿನ ಅಂಚ ಅಮ್ಮನ ಗೋರಿ ಪೂರ ಕೈ ಮುಗಿದು ಎಂಕ್ಲ ಆನಿ ಒಂಜಿ ಬಲಸುನ ಕ್ರಮ ಉಂಡು ಅಂತ. ಈ ಸರ್ತಿ ಪೂರ ಏರೆಲ್ಲ ಮಾತೆರ್ಲ ಬರ್ರೆ ಆಯಿಜಿ ಕೆಲವೊಂಜಿ ಕಾರಣೊಡು. ಅಂಚ ಒಂತೆ ಜನ ಇತ್ತಿನಿ, ಎಂಕುಲು ಇತ್ತನು ಖಾಲಿ. ಚೇಂಜ್ ಬರೊಂದುಲ್ಲೆ. ಅಂಚ ಅಮ್ಮನ ಗೋರಿ ಪೂರ ಕೈ ಮುಗಿದು, ಪಪ್ಪನ ಅಮ್ಮನ ಗೋರಿ ಕೈ ಮುಗಿದು ಮೂಲು ಬಳಸುನ ಒಂಜಿ ಕಾರ್ಯಕ್ರಮ ಮಲ್ತ. ಪಂಡ ಎಂಕ್ಲ ಮಧ್ಯಾಹ್ನಗೆ ಮಲ್ತ. ಅವು ಜಾಸ್ತಿ ನಿಜವಾದ ಕತ್ತಲೆ ಮಲ್ಪೊಡಾಯಿನು. ಕೆಲವೊಂಜಿ ಕಾರಣಡು ಕಾಂಡೆ ಮಧ್ಯಾಹ್ನಗೆ ಮಲ್ತನು. ಅಂಚ ಮೂಲು ಪೂರ ಕುಲೊಂದು ಪಾತೆರೊಂದುಲ್ಲ. ನೋಡಿ ಸಂಸಾರ. ಸಂಸಾರ ನಿತ್ಯ ಚಿಕ್ಕ. ಅಂದು ಬಾಯ್. ಅವಳು ಜಪ್ಪುಡಂತ.